పుట్టునవు చైపినవు వెమ్మెరే మై ಚಟ್ಟಂದೆ ಬದುಕುನವೇ ನರಮಾನ್ಯ ಪೆರ್ಮೆ. ಓರ್ವ ಸಂಗೀತಗಾರನಾಗಿ ಬೆಳೆಯುತ್ತಾ ಮಹಾನ್ ನಟರ ಒಡನಾಟ ಪಡೆಯುತ್ತಾ ಬೆಳೆದ ಚರಣಕುಮಾರ್ ಯಾರಲ್ಲೂ ಹೇಳಿಕೊಳ್ಳದ ಅದ್ಭುತ ನೆನಪುಗಳ ಒಂದೊಂದೇ ಪುಟಗಳು ಇಂದಿನ ಮಿರರ್ ಇಮೇಜ್ನಲ್ಲಿ. ದ ಮ್ಯಾಂಗ್ಳೂರ್ ಮಿರರ್ ಯೂಟ್ಯೂಬ್ ಚಾನಲ್ ನೆಟ್ ಎನ್ನ ಮ್ಯೂಸಿಕ್ ಜರ್ನಿದ ಪಂಡ ಅಶೋಕ್ ಚರಣ್ಯಾನ್ ಎನ್ನ ಮ್ಯೂಸಿಕ್ ಜರ್ನಿದ ಫಸ್ಟ್ ಎಪಿಸೋಡ್ ನಿಕ್ಲು ತೂತಾರೆ ಬೋಡಾತಿನ ಜನ ತೂದು ಎನ್ನ ಅಭಿಮಾನಿಲು ಮಾತ್ರ ತೂತೀರು ಇಂಕ ಆಶೀರ್ವಾದ ಮಲ್ತಿದ್ದೀರು ಅಂಚನೆ ಇತ್ತೆ ಯಾನ್ ಎನ್ನ ಸೆಕೆಂಡ್ ಪಾರ್ಟ್ ಆಫ್ ದ ಜರ್ನಿ ಪಂಡ ನಿಕ್ಲು ತೂಯನ ಇಂದೆಟ್ಟು ಯಾನ್ ಮ್ಯೂಸಿಕ್ ಎಂಚ ಎಂಟರ್ ಆಯೆ ಎಂಚ ಎನ್ನ ಸ್ಟೂಡೆಂಟ್ ಎನ್ನ ಎಲ್ಲೇ ಪ್ರಾಯಡಿ ಯಾನ್ ದಾದ ಮಾತ ಮ್ಯೂಸಿಕ್ ನಾಟಕ ಅವು ಒಂದು ಮಾತ ಮ್ಯೂಸಿಕ್ ಕೊಡ್ದು ಮತ್ತು ಎಂಚ ಬತ್ತೆ ಅಂತ ಪನ್ಪಿನೇನು ಯಾನ್ ಪಂತೆ ನನ ಯಾನಿತ್ತೆ ಪನ್ಪನ ವಿಷಯದಾದ ಪಂಡ ಎಂಕಲು ಅಶೋಕ್ ಚರಣ್ ನೈಟ್ ಪಂಡದು ಸ್ಟಾರ್ಟ್ ಮಲ್ತೀನಿ ಯಾಪ ಅವು ಎಂಚ ಬತ್ತಂದು ಐತ ವಿಷಯ ಅನ್ ಪಂಡದು ಆ ಟೈಮ್ ಪಂಡ 1970 ಬೊಕ್ಕದ ಎನ್ನ ಮದಪರ ಆವಂದಿನ ಕೆಲವು ಇನ್ಸಿಡೆಂಟನ್ನು ನಿಕ್ಲೆ ಎದುರುಡು ದಿವೊಂದುಲ್ಲೆ ಯಾನ್ ಮಡಿಕೇರಿ ಟ್ರಾನ್ಸ್ಫರ್ ಆಗಿ ಯಾನ್ ನಿಕ್ಲೆ ಗೊತ್ತಿದ್ದಿನ ಲೆಕ್ಕ ITI'd ಯಾನ್ ಇನ್ಸ್ಟ್ರಕ್ಟರ್ ಆದ ಕೆಲಸ ಮಲ್ತೊಂದಿತ್ತೆ ಕುಡ್ಲದ ITI'd ಯಾನ್ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಕಲ್ತಿನಾಯಿ ಆ ಟೈಮ್ ಕುಡ್ಲದ ITI'd ಇಂಕ ದಾನೆ ಅನ್ಪಂಡ ಮರ್ಕರಗ್ ಫಸ್ಟ್ ಮರ್ಕರಗ್ ಟ್ರಾನ್ಸ್ಫರ್ ಆಂಡ್ ಕುಡ್ಲಗ್ ಬರ್ಪನ ದುಂಬೆ ಟ್ರೈನಿಂಗ್ ಆಯಿ ಕುಡ್ ಸೊ ಮಡಿಕೇರಿಡ್ ಯಾನ್ ಪದ ಪನ್ಪುನೆ ಎಂದು ಮಡಿಕೇರಿ ಅನ್ನ ಸ್ಟಾಫ್ನಕ್ಲೆ ಮತ್ತೆ ಗೊತ್ತಾನು ಇಂಬೆ ಅವ್ರಿ ಪದ ಪನ್ಪುನೆ ಒಂಜಿ ಜವನ ಇಂಬೆ ಅಪಗ ಹೆಂಗೆ ಇಡೀ 14 ವರ್ಷ ಐ ಮೀನ್ 20 ವರ್ಷ 14 ವರ್ಷ ಟ್ರೈನಿಂಗ್ ಆಯಿನಿ 20 ವರ್ಷ ಆ 20 ವರ್ಷ ಪ್ರಾಯಡ್ ಮಡಿಕೇರಿದ ಟೌನ್ ಹಾಲ್ಡ್ ಕಾರ್ಯಕ್ರಮಕ್ಕೆ ಹೊಂದಿತ್ತೆ ಕನ್ನಡ ರಾಜ್ಯೋತ್ಸವಕ್ಕೆ ಇಂಕ ಕನ್ನಡ ಪದ ಪನೋಡು ಒಂದು ಪಣ್ಣಕ್ಕೆ ಪಣೋರೇತೆ ಕನ್ನಡ ಈ ಮಣ್ಣಲ್ಲಿ ಹುಟ್ಟಿದರೆ ಕನ್ನಡಿಗನಲ್ಲ, ಕನ್ನಡವ ಮರೆತಲ್ಲಿ ಕನ್ನಡಿಗನೇ ಅಲ್ಲ ಅಂದು ಪಂಡದು ಒಂಜಿ ಪದ ಇತ್ತಿನ ಎಂಕನ ರಾ ಅಚ್ಚಣ್ಣೆಂದೆನ್ನ ದೋಸ್ತಿ ಕಂಪೋಸ್ ಮಲ್ತಿನ ಅವಿನ ಓನ್ ಟ್ಯೂನು ಯಾನ್ ಪಾಡ್ದು ಅವಳು ಯಾನ್ ಪದ ಪನೊಂದು ಉಪ್ಪುನಾಗ ಬೊಕ್ಕ ಇಳಿದು ಬಾ ತಾಯಿ ಇಳಿದು ಬಾ ಅಂದ ಕಾಳಿಂಗರಾಯರ್ನ ಅಂತಿಂತ ಹೆಣ್ಣು ನೀನಲ್ಲ ನಿನ್ನಂಥ ಹೆಣ್ಣು ಇನ್ನಿಲ್ಲ ಅಂದು ಕಾಳಿಂಗರಾಯರ್ನ ಪದ ಮಾತಾಯ್ತಾನೆ ಅವೇನು ಮಾತು ಪರಂದು ಉಪ್ಪುನಾಗ ಒಂಜಿ ಜನ ಈ ಲಾಂಗ್ ಕೋಟ್ ಪಾಡ್ದು ಒಂದು ಜನ ಸೈಡ್ ವಿಂಗ್ಸ್ ಉಂತಿನ ಜನ ಏನಂತ ತೂಂದೆತ್ತನೆ ತೂದು ಎನ್ನ ಕಾರ್ಯಕ್ರಮ ಆಯ್ ಕೂಡಲೇ ಯಾನು ಅಪ್ಪ ಹಾರ್ಮೋನಿಯಂ ತಬಲ ಹಾರ್ಮೋನಿಯಂ ಅನ್ನು ಪ್ಯಾಕ್ ಮಲ್ಪನಾಗ ಆ ಜನ ಬರ್ತದೆ. ನಮಸ್ಕಾರ ಸರ್ ಶರಣ್ ಅವರೇ. ಯಾರು ಸ್ವಾಮಿ ನನಗೆ ಗೊತ್ತಾಗಿಲ್ವಲ್ಲ, ನಾನು ದಿನೇಶ್ ಅಂತ ಸರ್, ಕನ್ನಡ ಫಿಲ್ಮ್ ಆ್ಯಕ್ಟರ್ ಬಂಡೇರಿ ಹೆಂಗೆ ಜುಮ್ಮ ಅಂಡು. ಅರೆ ಕನ್ನಡ ಫಿಲ್ಮ್ ಆ್ಯಕ್ಟರ್ ಬರ್ತದೆ ಎಲ್ಲ ಪತಿಯೊಂದಾದ ಉಂಡು ಸರ್, ನಿಮ್ಮನ್ನು ಅಣ್ಣ ಅವರು ಕರೀತಾ ಇದ್ದಾರೆ, ಅವ್ರ ರೂಮಿಗೆ ಬರಬೇಕಂತೆ. ನನ್ನ ಅಣ್ಣ ಮಂಗಳೂರಿನಲ್ಲಿದ್ದಾರಲ್ಲ ಬಂಡ್ಯಾನ್ ಪಂಡ ರಾಜ್ಕುಮಾರ್ಗೆ ಹಾಕಲು ಮಾತ್ರ ಅಪ್ಪಗಡ್ದೆ ಅಣ್ಣ ಅವರೊಂದು ಲೆಪ್ಪುನು ಎಂಕ ಅವು ಮಂಡಡಿಂಜಿ ಎಂಕ್ ಲೋಕನೇ ಇಜ್ಜಂದಿಲ್ಲ ಕಂಡು ರಾಜ್ಕುಮಾರ್ ಅವ್ರು ನನ್ನನ್ನು ಯಾಕೆ ಕರೀತಾರೆ ದಿನೇಶ್ವರ್ ಅವರೇ ಅಂತ ಪಣ್ಣಾಗ, ಇಲ್ಲ ಸರ್ ಅಲ್ಲಿ ಒಬ್ಬರು ನಿಮ್ಮ ಫ್ರೆಂಡು ಸೋಮಶೇಖರ್ ಅಂತ ಕೂತಿದ್ದಾರೆ KAB ಅವರು ಇಂಜಿನಿಯರು, ಅವ್ರು ನಿಮ್ಮ ಬಗ್ಗೆ ರಾಜಣ್ಣ ಅವ್ರ ಹತ್ರ ಎಲ್ಲ ಹೇಳ್ತಾ ಇದ್ದಾರೆ, ನಿಮ್ಮನ್ನು ಹಾರ್ಮೋನಿಯಂ ಸಮೇತ ಬರಬೇಕಂತೆ, ಒಂದು 4 ಹಾಡಲ್ಲಿ ಹಾಡಬೇಕಂತೆ ಅಂತ ಪಂಟೆ. ನಿಜವಾದ್ಲ ಎನ್ನಾತ್ ಭಾಗ್ಯವಂತೆ ಅಪಾಗ ಏರ್ಲೈಜಿ ಡಾಕ್ಟರ್ ರಾಜ್ಕುಮಾರ್ ಅಪಾಗ ಬತ್ತಿಂದ ಪಂಡ ಚೂರಿ ಚಿಕ್ಕಣ್ಣ ಅಂತ ಪಣ್ಪನ ಒಂಜಿ ಕನ್ನಡ ಫಿಲ್ಮ್ದ ಶೂಟಿಂಗ್ ಆರ್ಲ ಜಯಂತಿಲ್ಲ ಅವಳು ರಾಜಾ ಸೀಟ್ದ ಗೆಸ್ಟ್ ಹೌಸ್ ಹಿಡಿತಾರೆ ಏನಲ್ಲಿ ಲೆತ್ತರು ಯಾನ್ ಪೋಯೆ ಅಕ್ಳು ಮತ್ತು ಆರಾಮಡ್ ಕುಲೊಂದಿತ್ತೇರು ಸೋಮಶೇಖರ್ ಹಿಂಗೆ ವಿಶ್ ಮಲ್ತೇರು ಎನ್ನ ಬಾರಿ ದೋಸ್ತೆ ಆದಿತ್ತೇರಾರು ಸೋಮಶೇಖರ್ ಅಂದು ಕೇ ಬಿಡಿತೇರು ಮೂಲು ಬೊಕ್ಕ ಹಾರ್ಮೋನಿಯಂ ತಂದಿದ್ದೀರಿ ಚರಣ್ ಸಾಹೇಬ್ರೆ ಹಾಡಿ ಎಂದು ಪಂಡೇರಿ ಹಿಂಗೆ ಸೋಮಶೇಖರ್. ಕೆಲವು ಕನ್ನಡ ಕೆಲವು ಹಿಂದಿ ಸಾಂಗ್ಸ್ ಮತ್ತು ಪಂಡಿನ ಬೊಕ್ಕ ಯಾನ್ ಆರ್ನ ಕಾರ್ಯಕ್ರಮ ಎಂಡಾನಾಗ ಎದೆ ತುಂಬಿ ಹಾಡಿದೆನು ಇಂದು ನಾನು ಮನವಿಟ್ಟು ಕೇಳಿದಿರಿ ಇಲ್ಲಿ ನೀವು ಎದೆ ತುಂಬಿ ಹಾಡಿದೆನು ಇಂದು ನಾನು ಮನವಿಟ್ಟು ಕೇಳಿದಿರಿ ಇಲ್ಲಿ ನೀವು
ಎದೆ ತುಂಬಿ ಹಾಡಿದೆನು ಇಂದು ನಾನು. ಮುಂದೆ ನಾ ಹಾಡಿದರು ಇಂದಿನಂತೆ ಕುಳಿತು ಕೇಳುವಿರಿ ಸಾಕೆನಗೆ ಅದುವೆ ಬಹುಮಾನ. ಹಾಡು ಹಕ್ಕಿಗೆ ಬೇಕೆ ಬಿರುದು ಸನ್ಮಾನ. ಹಾಡು ಹಕ್ಕಿಗೆ ಬೇಕೆ ಬಿರುದು ಸನ್ಮಾನ. ಎದೆ ತುಂಬಿ ಹಾಡಿದೆನು ಇಂದು ನಾನು. ಡಾಕ್ಟರ್ ರಾಜ್ಕುಮಾರ್ ಆರನೇ ಎದುರುಡು ಪಣ್ಣಗ ರಾಜ್ಕುಮಾರ್ಗೆ ಒಂಜಿ ಖುಷಿಯಾಂಡಾರೆಗೆ ಖುಷಿ ಆದ ಆರು ಎಂಕ ಪಂಡರು ಬಂದುಬಿಡಿ ಮೆಡ್ರಾಸಿಗೆ ಬಂದುಬಿಡಿ, ಇಲ್ಲಿ ಏನು ಮಾಡ್ತೀರಾ ನೀವು ಸುಮ್ಮನೆ ಮಡಿಕೇರಿಯಲ್ಲಿ ಮಂಗಳೂರಲ್ಲಿ ಕೂತ್ಕೊಂಡು ಏನು ಸಾಧನೆ ಮಾಡೋಕ್ಕಾಗಲ್ಲ, ಬೆಂಗಳೂರಿಗೆ ಬನ್ನಿ ಮಡ್ರಾಸಿಗೆ ಬನ್ನಿ ಪಂಡರು. ಅವಾಗ ಮಡ್ರಾಸ್ ಹಿಡಿತೀರಿ ಆ ಒಂಜಿ ಕಾರ್ಯಕ್ರಮ ಆರೆಂಗೆ ಆತು ಖುಷಿಯಾಂಡು ಮನದಾನಿ ಕೂಡ ಲೆಪ್ಪಡಾದಾರೆ ಎಂಗೆ ಮಧ್ಯಾಹ್ನ ಎಂಕ್ಲ ಎನ್ನ ಐಟೈದ ಪೂರ ಸ್ಟಾಫ್ನಾಗ ಲೆಪ್ಪಡಾದು ಪಾತೆ ಇರ್ದಾರು ಎಡ್ಡೆಡ್ ಎಂಕ್ಲೆಯನ್ನು ಕಡಪುಡ್ದು ಕೊರಿಯೋದು ಆಯ್ತು. ಬೊಕ್ಕ ಕೂಡ ಆರು ಎಂಕ ತಿಕ್ಕಿದ್ದೀನಿ ಮೆಡ್ರಾಸಡು ಒಂಜಿ ರೆಕಾರ್ಡಿಂಗ್ ಪೋನಾಗ 1969 ಕುಡ್ಲದ ಟೌನ್ ಹಾಲ್ ಕನ್ನಡ ರಾಜ್ಯೋತ್ಸವ ಆ ಒಂದಿತ್ತಂಡ ಅಪಗಲ ಕನ್ನಡ ರಾಜ್ಯೋತ್ಸವ ಒಂಜಿ ದಿನ ಕಾಂಡ ಎಂಕ್ಲು ಪ್ರಾಕ್ಟೀಸ್ ಮಲ್ತೊಂದು ಪೋನಾಗ ಎನ್ನ ಇಲ್ಲಡೆ ರಾಮಕಾಂತಿ ಥಿಯೇಟ್ರದಲ್ಪ ರಪ್ಪ ಜೀಪ್ ಬತ್ತದು ಎದುರುಡು ಪೊಲೀಸರು ಪಿರವಡು DC ಬರೋದಿಲ್ಲ ಎಂಕ ಪೋಡಿದು ಲೋಕಾಜಿ ದಾನೆ ತೂನಾಗ KL ನಾಗೇಗೌಡರು ಇಲ್ಲದ ಬಿತ್ತಿಲ್ದವಲ್ಲ ಇಲ್ಲೇರು ಯಾನ್ ದಾದಪ್ಪ ಒಂದು ಪಣ್ಣ ಎನ್ನ ಅವಸ್ಥೆ ಬಿನಿ ಕೇಂಡಾನಿ ಇಡೀ ನರಸಾದ ಪೋತಾನೆ ಕಡೆಗೆ ನಾಗೇಗೌಡರು ಉಲಾಯಿ ಬತ್ತದು ನಮಸ್ಕಾರ ಅಂತ ಪಣ್ಣದ್ದು ಎಂಗ್ಲ ಇಲ್ಲಡೆ ಎನ್ನ ಮುರುಕು ಕುರ್ಚಿಡು ಕುಳ್ಳೋದು ಆರು ಪಾತಿರ್ದು ನೀವೊಂದು 2 ಹಾಡು ಕನ್ನಡ ರಾಜ್ಯೋತ್ಸವಕ್ಕೆ ಹಾಡಬೇಕು ಶರಣವರೇ, ನಿಮ್ಮ ಹಾಡನ್ನು ನಾನು ಕೇಳಿ ಭಾಳ ಖುಷಿಪಟ್ಟಿದ್ದೀನಿ, ಕನ್ನಡದ ಬಗ್ಗೆ 2 ಹಾಡು ಹಾಡಬೇಕು ಇವತ್ತು ಕನ್ನಡ ರಾಜ್ಯೋತ್ಸವ ಅಂತ ಪಂಡಿನಿ. ಯಾನ್ ಅಡೆಗೆ ಪೋದು ಆ ಸ್ಟೇಜ್ ಇಡಿಯಾನ ಆ ಕನ್ನಡ ಸಾಂಗ್ಸನ್ನು ಪಂಡದು ಆರು ಎಂಕ ಗಾರ್ಲ್ಯಾಂಡ್ ಪಾಡ್ದು ಎಂಕೊಂಜಿ ಮರ್ಯಾದೆ ಕೊಡ್ತೀನಿ ಇನ್ನಿಕ್ಲ ಯಾನ್ ದಿಸ್ ಇಸ್ ದ ಸೆಕೆಂಡ್ ಇನ್ಸಿಡೆಂಟ್ ಇಂದು 2ನೇದ ಇನ್ಸಿಡೆಂಟ್. ಅಂಚನೆ 3ನೇ ಇನ್ಸಿಡೆಂಟ್ ಯಾಪ ಅಂದು ಪಣ್ಣಾಗ ಎನ್ನ ಮದುವೆ ಜೂನ್ 1, 1972 ಆತೀನಿ. ಕುಡೋರಿ ಎನ್ನ ದೋಸ್ತಿ ಇತ್ತೇರು MLC ಚನ್ನಬಸಯ್ಯಂದ 6ನ ಮದುವೆಯಾನಿ ಜೂನ್ 4, 1972. ಎನ್ನ ಮದುವೆಗೆ ಅವಳು ಕುಳ್ಳನ ಮದುವೆ ಮೂಲು ಬತ್ತು ಕುಲ್ದೆ 1ನೇ ತಾರೀಕಿಗೆ. 3ನೇ ತಾರೀಕು ರಾತ್ರಿ ಎಂಕಲ್ನ 4 ಕಾರ್ ಮಲ್ತದೆ ಎಂಕಲ್ನ ಆರ್ಕೆಸ್ಟ್ರಾ ಪತ್ತೊಂದು ಆಯನ ಮದುವೆ ಪೋಯಿನಾಯಿ ಬ್ಯಾಂಗ್ಳೂರು ಕಡೆಗೆ ಎಂಕಲು ಪೋದು ಅವಳು ಆರ್ಕೆಸ್ಟ್ರಾ ಮತ್ತು ಮಲ್ತದ್ದು ಭಾರಿ ಕನ್ನಡ ಸಾಂಗ್ಸ್ಲಿಗೆ ಮತ್ತು ಭಾರಿ ಎಂಕಲು ಎಂದು ಬರ್ತದೆ ಕುಡ್ಲದ ಜನಕ್ಕೆಲ್ಲ ಭಾರಿ ಖುಷಿ ಆಯ್ರು ಅವಳು ಇತ್ತಿನ ಕಡೆಗೆ ಲಟ್ಟ ಒಂದು ಜನ ಬತ್ತದು ಚರಂಡ್ರೆ ಪಿದಾಡ್ಲೆ ಏನೇನೋ ಒಂಜಿ ಕಡೆಗೆ ಲೆತ್ತಂಪೊಪ್ಪ್ಯಾನು ತುಳುಟು ಪಾತಿರು ಎಂಕ ಶಾಕ್ ಏನಪ್ಪ ಅಂದು ಏನು ಹೆಂಗೆ ಗೊತ್ತಿ ಜನ ಇರಂದು ಕಡೆಗೆ ಜನ ಇರು ಗೊತ್ತುಂಡೆ ನಿಗ್ಲಿಗೆ ಡಾಕ್ಟರ್ ಜೀವರಾಜ್ ಆಳ್ವೇರ್ ಪಂಡ ಅಪಗದ ಡಾಕ್ಟರ್ ನಾಗಪಾಳೆಯವ್ರನ್ನ ಮಗೆ ಜೀವರಾಜ್ ಆಳ್ವೇರ್ ಆರು ಬತ್ತದ್ದು ಏನಲ್ಲ ಲೆತ್ತಂದು ಪೋದು ಆರ್ಲ ಚನ್ನಬಸೆಲ್ಲ ಯಾನಲ್ಲ ಒಟ್ಟಿಗೆ ಜೀಪಿಡು ಪೋಯಿ ಓಲು ಕಾಂಗ್ರೆಸ್ ಆಫೀಸ್ದ ಮಲ್ಲ ಒಂಜಿ ಮೈದಾನ ಅಕ್ಕಲ್ನ ಒಂದು ಮೀಟಿಂಗ್ ಒಂದುಂಡು ಅಕ್ಕಲ್ನ ಡಿನ್ನರ್ ಮಾತಾಯ್ತಂಡು ಡಿನ್ನರ್ಗೆ ಏನಾನು ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಏರಡ ಅಪಗದ ಮುಖ್ಯಮಂತ್ರಿ ದೇವರಾಜ್ ಅರಸುಲೇಡ ಆರಡ ಪೋದು ಏನಾನು ಇಂಟ್ರೊಡ್ಯೂಸ್ ಮಾಡ್ತಿದ್ದು ಇಂದುವೇ ಜೀವರಾಜ ಆಳ್ವೇರು ಬೊಕ್ಕ ಚನ್ನಬಸೆ MLC ಚನ್ನಬಸೇರು ಏನಡ್ದು ಆ ಸ್ಟೇಜ್ ಅವಳು ಆರ್ಕೆಸ್ಟ್ರಾ ಹೊಂದಿತ್ತು ಏನಾನು ಬೇತೆ ಆರ್ಕೆಸ್ಟ್ರಾ ಮಾತಾಡ್ತೀನಿ ಬಹುಶಃ ಸರಸ್ವತಿ ಆರ್ಕೆಸ್ಟ್ರಾನ ಬ್ಯಾಂಗ್ಳೂರ್ದ ಆರ್ಕೆಸ್ಟ್ರಾ ಐಟ್ ಏನಡ 2 ಪದ ಕನ್ನಡೋಡು ಪನ್ಪಾಯ. ಈ 3 ಇನ್ಸಿಡೆಂಟ್ ಅಪಗನೆ ಎಂಕಲು ಅಶೋಕ್ ಚರಣ್ ನೈಟ್ ಅಂದು ಸ್ಟಾರ್ಟ್ ಮಲ್ಪನ ದುಂಬೆ ಆಯ್ನ ಇನ್ಸಿಡೆಂಟ್ ಎನ್ನ ಲೈಫ್ ಡೇ ಅನ್ನ ಮರಪೆರೆ ಸಾಧ್ಯಜಿ. 1970 ಜೂನ್ ಎಂಕಲು ದಾದ ಮಲ್ತ ಅಂದು ಪಂಡ ಈ ಅಶೋಕ್ ಚರಣ್ ಅವರ್ ಅಂದು ಮಲ್ತೊಂದಿತ್ತ. ಅಶೋಕ್ ಚರಣ್ ಸವರ್ ಓಲಾಂಡಲ್ ನಾಟಕ ಸ್ಟೇಜ್ ನಮ್ಮ ಮ್ಯೂಸಿಕ್ ಮಲ್ಪರೆ 1 ಗಂಟೆದ ಮ್ಯೂಸಿಕ್ ಕೊರ್ಲೆ ತರುಣಣ್ಣ ಯಾವ 1 ಗಂಟೆ ಮಲ್ತಂಡ ಬೊಕ್ಕ ಎಂಕಲ್ನ ಡ್ರಾಮಾ ಉಂಡು ಇದ್ದಂಡ 1 ಗಂಟೆ ಅದ ಮಲ್ಪಲೆ ಬೊಕ್ಕ ಎಂಕಲ್ನ ಡ್ಯಾನ್ಸ್ ಶೋ ಉಂಡು ಮತ್ತು ತೊಂದಿತ್ತೇರೆ ಅಪ್ಪಗೆ ಅಶೋಕ್ ಚರಣ್ ನೈಟ್ ಅಂದು ಒಂಜಿ 10-12 ಪದ ಮಾತ್ರ ಕೊರ್ಪುಂಡು ಅವು ಭಾರಿ ಫೇಮಸ್ ಆಂಡು. ಸುರತ್ಕಲ್ ವಿದ್ಯಾದಾಯಿನಿ ಸ್ಕೂಲ್ಡು ಸ್ಟಾರ್ಟ್ ಆಯ್ನವು ಅಶೋಕ್ ಚರಣ್ ನೈಟ್ ಪಂಡದು ಗೊತ್ತಾಂಡದೆ ಅಲ್ತಿಡ್ದು ಬೊಕ್ಕ ಎಂಕಲು 70 ಯಾನ್ ಮಡಿಕೇರಿದು ಇಡಕ್ಕೆ ಬತ್ತೆ ಅಪ್ಪಾಗ 60 ನಿಕ್ಲೆ ಇತ್ತೇನೆ ಪಂತೆ 69 ಮತ್ತು ಮಡಿಕೇರಿ ಇತ್ತೀನಿ 70 ಮೂಲ ಬತ್ತಿ ಬೊಕ್ಕ ಯಾನ್ ದಾನೆ ಮಲ್ತೆ ಒಂಜಿ ದಿನ ಫೈನ್ ಮಾರ್ನಿಂಗ್ ಕಿಶೋರ್ ಕುಮಾರ್ ನೈಟ್ ಅಂದು ಬತ್ತನು ಉಡುಪಿದ ಬೋರ್ಡ್ ಹೈಸ್ಕೂಲ್ನಲ್ಲಿ ಕಿಶೋರ್ ಕುಮಾರ್ ನೈಟ್ ನಡೆ ಜರಗಲಿದೆ ಎಂದು
ಅಪ್ಪಾಗ ಕಿಶೋರ್ ಕುಮಾರ್ ನೈಟ್ ತೂ ಎಂದು ಯಾನಲ್ಲ ಎನ್ನ ಅಣ್ಣೆ ಅಶೋಕ್ ಅಣ್ಣೆಲ್ಲ ಪೋದು ಕಿಶೋರ್ ಕುಮಾರ್ ನೈಟ್ ತೂನಾಗ ಈತು ಖುಷಿ ಅಂಡು ಈತು ಜನ ಸೇರಿದಿತ್ತಂಡು ಅವೆನ್ ತೂದು 1970 ಯಾನಲ್ಲ ಎನ್ನ ಅಣ್ಣೆಲ್ಲ ఒక 30 ಜನ ಆರ್ಟಿಸ್ಟ್ನಗಳನ್ನು ಪತ್ತೊಂದು ಯಾನ್ ಅಶೋಕ್ ಚರಣ್ ನೈಟ್ ಅಂತ ಸ್ಟಾರ್ಟ್ ಮಲ್ತೆ ಆಯ್ತ ಫಸ್ಟ್ ಪ್ರೋಗ್ರಾಮ್ ಆಯಿನೇ ಉಡುಪಿ ಉದಯ ಮಾಡಿದ KSN ಭಟ್ ಅಂದಿರೋರು ಆರು ಇತ್ತರು ಮಲ್ಲ ಒಂಜಿ ಜರ್ನಲಿಸ್ಟ್ ಆರು ಬೊಕ್ಕ ಬೈಲೂರು ಕ್ಲಬ್ದಕ್ಕಲು ಫಸ್ಟ್ ಶೋ ಮಲ್ತೀರಿ ಸೆಕೆಂಡ್ ಶೋ KSLN ಭಟ್ ಮಲ್ತೀರಿ ಆರ್ಲ ರಡ್ ಶೋ ಆಯ್ ಬೊಕ್ಕ ಮೂಲು ಕಾರ್ಪೊರೇಷನ್ದಕ್ಕಲು ಪಂಡ ಎಣ್ಣೆ ಮ್ಯಾಂಗ್ಳೂರು ಕಾರ್ಪೊರೇಷನ್ ಕೆಲ್ಸಂಗಿತ್ತೀರಿ ಆರ್ನ ಪರವಾದ ಆರ್ನ ಫ್ರೆಂಡ್ಸ್ನಕ್ಕಲು ಮಾತ ಕುಡ್ಲದ ಟೌನ್ ಹಾಲ್ಡ್ ಎನ್ನ ಮೂಜನೇ ಶೋ ಪಂಡ ಟೌನ್ ಹಾಲ್ದ ಫಸ್ಟ್ ಶೋ ಮಲ್ತೀನಿ ಯಾನು ಅಶೋಕ್ ಚರಣ್ ನೈಟ್ ಅಂತ ಸ್ಟಾರ್ಟ್ ಮಲ್ತೀನಿ ಪೀರ ಮಗರದು ತೂ ಅಂದೆ 1970 1980 ಮುಟ್ಟ 14 ವರ್ಷ ಯಾನ್ ಇಡೀ ಸ್ಟೇಟಡ್ ಎಂಕುಲು ಪಂಡ ಪೂರ ಜಂತ ಇಂದು ಮರಕಾರೆಯಲ್ ಆರ್ಕೆಸ್ಟ್ರಾದ ಮೆಂಬರ್ಸ್ ಅಶೋಕ್ ಚರಣ್ ಮೆಂಬರ್ಸ್ ಪೂರ ನಮ್ಮ ಒಟ್ಟಿಗಾದ ಅಶೋಕ್ ಚರಣ್ ಬ್ಯಾನರ್ಡ್ ನೈಟ್ ಮಲ್ತೊಂದಿತ್ತ ಕುಡ್ಲದ ಟೌನ್ ಹಾಲಿಡೇಯನ್ನು ನುತ್ತ ಆಜಿ ಅಶೋಕ್ ಚರಣ್ ನೈಟ್ ಶೋಸ್ ಕೊಡ್ತೆ ನಿಖಲ ಪೂರ ಆಶೀರ್ವಾದೋಡು ಕೆಲವುದಕ್ಕಲು ಇತ್ತೆಲ್ಲ ಏನ ನೈಟ್ ದಪ್ಪಗ ತೂಯಿನಕ್ಕಲು ಉಪ್ಪಿರಯಾವು ಇತ್ತದ ಇಂಚದ ಜೋಕ್ಲಿಗೆ ಮಾತ್ರ ಆ ಚಾನ್ಸ್ ತಿಕ್ಕದೀಜಿ ಅಂಚಿನ ನೈಟ್ ಮಾತ್ರ ಮಲ್ತೊಂದು ಇಡೀ ಕರ್ನಾಟಕ ಸ್ಟೇಟಡ್ ಪೂರ ಮೇನ್ ಟೌನ್ಲಡ್ ಪೂರ ನೈಟ್ ಮಲ್ತದು ಯಾನು ಸಾಧಾರಣ ಒಂಜಿ ನೈಟದ ಶೋನೇ ಸಾಧಾರಣ ಒಂಜಿ 500-600 ನೈಟದ ಶೋ ಕೊಡ್ತೆ ಅಂಚನೆ ಬಾಕಿದ ಮ್ಯೂಸಿಕ್ ಮಾತ್ರ ಮಲ್ತಂಡ ಸಾಧಾರಣ ಒಂಜಿ 3,000-4,000 ಕಾನ್ಸರ್ಟ್ಸ್ ಕೊಡ್ತೆ ಯಾನು ಕರ್ನಾಟಕ ಸ್ಟೇಟ್ಡ್ ಫಸ್ಟ್ ಟೈಮ್ ಎಂಕಲ ನೈಟನ್ನು ದುಬೈಗೆ ಕೊಂಡ್ಪೋಯಿನಾರು ಡಾಕ್ಟರ್ ರಿಚಾರ್ಡ್ ಕ್ಯಾಸ್ಟೋಲಿನೋ ಆರ್ನ ಬಗ್ಗೆ ಬೊಕ್ಕ ಎನ್ನ ಸಿನಿಮಾ ಮ್ಯೂಸಿಕ್ದ ಯಾನ್ ಬತ್ತಿನ ಟೈಮ್ಡು ಎಂಚಿನ ಮಾತು ನಡತ್ತಿನ ಪಂಪಿನ ನಿಕ್ಲಿಗೆ ಪನ್ಪೆ ಅಪಗದ ಇನ್ಸಿಡೆಂಟ್ ಕೆಲವು ಮದಪರ ಯಾವಂದಿನ ಇನ್ಸಿಡೆಂಟ್ ಪನ್ಪೆ ಐಟು ಒಂಜಿದಾದ ಪಂಡ ಅಪಗನೆ ಪಂತ್ಯಾನು HM ಮಹೇಶ್ ಸಂಗೀತ ಕ್ಯಾಸೆಟ್ದ HM ಮಹೇಶ್ ಎಂಕ್ ಮಡ್ರಾಸ್ ಹಿಡ್ದು ಫೋನ್ ಮಲ್ತು ಪಂಡೇರು ಚರಣ್ರವ್ರೆ ನಿಮ್ದೊಂದು EP ರೆಕಾರ್ಡ್ ಮಾಡ್ತೇನೆ ನವ್ಯ ಗೀತೆಗಳು ಕೇಂದು ಪೆರೆವು ಕರ್ನಾಟಕ ಸ್ಟೇಟ್ ಹಿಡ್ದೆ ಫಸ್ಟ್ ನವ್ಯ ಗೀತೆಗಳು EP ರೆಕಾರ್ಡ್ ಆಯ್ನ ಅಶೋಕ್ ಚರಣ್ ನಕಲ್ನ ಎಂಕಲ್ನ ಅವು HM ಇದಕ್ಕಲು ಮಲ್ಪಾಯಿನಿ ಅಪ್ಪಾಗ HM ಇಡು ಮೇರೆ ರೆಕಾರ್ಡಿಂಗ್ ಆಫೀಸರ್ ಆದಿತ್ತೇರಿ HM ಮಹೇಶ್ ಆರು ಮಲ್ತದು ಯಾನ್ ಎನ್ನ ಮೆಗ್ದಿ ಎನ್ನ ಅಣ್ಣೇರು ಎಂಕ್ಲು 4 ಜನ ಮೆಡ್ರಾಸ್ ಪೋಯಿ ಆರ್ಟಿಸ್ಟ್ ಮಾತ ಅಲ್ತಕ್ಲೆ ನಿಕ್ಲು ಬಲೆ ನಿಕ್ಲ ಕಂಪೋಸಿಷನ್ 4 ಸಾಂಗ್ಸ್ ಮಲ್ಪುಗ EP ರೆಕಾರ್ಡ್ ಪಂಡೇರು ನಾನು ಮೆಡ್ರಾಸ್ ಪೋದು ಕಾಂಡೆ HM ಮಹೇಶರ್ನ ಅಪ್ಪಗ ಬಾಡಾಯ್ದ ಇಲ್ಲಾರಿಗೆ ಯಾನು ಟ್ಯಾಪ್ ಮಲ್ತದ್ದು ಎಂಕ್ಲು ಉಲಾಯ್ ಪೋದು ಮತ್ತು ಕುಲ್ದು ಎಂಕ್ಲ ಹಾರ್ಮೋನಿಯಂ ಮಾತ ಪತಂ ಪೋದಿತ್ತ ನಮ್ಮ ಅವನು ಮಾತ ಕ್ಲೀನ್ ಆದ ಕುಲ್ಲುದು ಎಂಕ್ಲ ಟ್ಯೂನ್ಸ್ ಮಾತ ಟಿಫಿನ್ ಆದ ತೂನಾಗ ಒಂಜಿ ಜನ ನಾನು ಉಳ್ಳೆ ಹೊರಟುಮ ಸಾರ್ ಅಂದೊಂಜಿ ತಮಿಳ್ನಾಡು ಪಂಡೇರು ಉಳ್ಳೆ ಹೊರಟುಮ ಸಾರ್ ಏನು ವಾಂಗ ಸರ್ ವಾಂಗ ಉಕ್ಕಾರಂತ ಪಂಡಾನು ಕುಲ್ಲೆ ஆர் பத்தது சார் மகேஷ் இருக்கிறாரு இப்போ வர்றார் வெளியேருந்து பண்ட ಪಿದಾಯ್ பேர் ಮೇರೆ ಬತ್ತರು ಓ ಸರ್ ಚರಣ್ ಸರ್ ಇವರು ರಾಜಾ ಅಂತೇಳಿ ಇಲ್ಲಿ ಪಾವ್ಲಾರ್ ಬ್ರದರ್ಸ್ ಅಂತ ದೊಡ್ಡ ಆರ್ಕೆಸ್ಟ್ರಾ ಇದೆ ಸರ್ ಅವರ ನಮಗೆ HMಗೆಲ್ಲ ರೆಕಾರ್ಡಿಂಗಿಗೆ ಇವ್ರದೇ ಆರ್ಕೆಸ್ಟ್ರಾ ಪಂಡೆ ಅಂದ ಯಾನು ನಮ್ಮ ಲೆಕ್ಕನ ಆರ್ಕೆಸ್ಟ್ರಾದ ಜನ ಅಂದು ಮನೆ ಪಂದೆತ್ತೆ ಬೊಕ್ಕ ನಿಮ್ಮ ಟ್ಯೂನ್ ಹೇಳಿ ಅಂತ ಪಂಡಾಗ ಯಾನು ಕ್ರಮೋಟಿಯನ್ನ ಹಾರ್ಮೋನಿಯಮದ ಇಂಚ ಮಾತ ಪತ್ತದು ನೀಲಿ ಬಾನಿನಲೆ ನಲಿವತಾರೆ ನಿನೇ ಪ್ರೇಮ ನಗರದ ರಾಣಿ ಚಂದ್ರಮುಖಿ ನೀನೇ ಇದು ಒಂಜಿ ಲವ್ ಸಾಂಗ್ ಅಂದ ಪಂಡೆ ಆರಡ ಸನಿ ಸ ಗರಿ ದಪ ನಾನು ನೊಟೇಷನ್ ಪನೊಂದಿತ್ತೆ சனி சரி ச தபமா இன்ச்சா பண்ணகாரு சரண் சார் நீங்கள் டியூன் சொல்லுங்கள் போதும் இந்த நொட்டேஷன் பற்றி நீங்கள் இப்படியே டியூன் சொல்லுங்கள் நான் எழுதுறேன் பண்ணுறேன் ಈ ಟ್ಯೂನ್ ಪನ್ ಮಾರೆ ಯಾನು ಬರಪೆ ಅಂದು ಯಾನು ಖಾಲಿ ಅಪ್ಪಾಗ ಲ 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 ಈತೆ ಪಂಡ್ಯಾರೆ ಆರೊಂಜಿ ಬುಕ್ಕುಡು ರಪ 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 ತಮಿಳು ನೊಟೇಷನ್ ಬರೆ ಎಂಕ್ ಇನಿ ಮುಟ್ಟಲ
ಅಂಚಿನ ಒಂಜಿ ವಿದ್ವತ್ತದರೇನ ಆನಿ ಮುಟ್ಟಲೆ ಅಂತ ತೋತಿ ಎಂಗಳು ಪನ್ಪುನು ಆರು ಬರೆಪುನು ಎನ್ನ 4 ಸಾಂಗ್ಲ ಆರು ಐಟ್ ಒಂಜಾವೆ ಕಾಳಿದಾಸನ ಸ್ಟೈಲ್ ಚೇಂಜ್ ಮಾಡ್ತಿದ್ದೆ ಒಂದು ಟ್ಯೂನ್ ಚೇಂಜ್ ಮಾಡ್ತಿದ್ದೆ ಶಕುಂತಲೆಯಲ್ಲ ಆತೆ ಸರಿ ಗ ಗ ಪಪ್ಪ ಅಂತ ಪಣ நீங்கள் சொல்லுங்கள் சார் நான் எழுதுறேன் ஆண்டு அது 4 ಸಾಂಗ್ ಮಾತ್ರ ರೆಡಿ ಆದ ಯಾನಲ್ಲ ಬಿ ಕೆ ಸುಮಿತ್ರಾ మనదని ರೆಕಾರ್ಡಿಂಗ್ ಎಚ್ ಎಮ್ ಇ ಸ್ಟುಡಿಯೋ ಅಪ್ಪಾಗ ಓಲಿತ್ತು ಪಂಡ ಎಂಕಲ್ನ ಜಮಿನಿ ಸ್ಟುಡಿಯೋದ ಕೈತಲ್ಲು ಇತ್ತಂಡು ಅಕ್ಕಲ್ನ ಸ್ಟುಡಿಯೋ ಆಡೆ ಪೋನಾಕ ಮಾತ ರೆಡಿ ಮಾಡ್ತಿದ್ದೇರು ರೆಡಿ ಮಾಡ್ತಿದ್ದೆ ಅಪ್ಪಾಗ ನೀಲಿ ಬಾನಿನಲ್ಲಿ ನಲಿವತಾರೆ ನಿನೇ ಪ್ರೇಮ ನಗರದ ರಾಣಿ ಚಂದ್ರಮುಖಿ ನೀನೇ ನೀಲಿ ಬಾನಿನಲ್ಲಿ ನಲಿವತಾರೆ ನಿನೇ ಪ್ರೇಮ ನಗರದ ರಾಣಿ ಚಂದ್ರಮುಖಿ ನೀನೇ ಲಲ್ಲ la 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 ದೇವಲೋಕದ ಬೆಳಕಿನ ಕಿಡಿಯೇ ಮನ್ಮಥ ಮನದಲ್ಲಿ ಅರಸಿದ ರತಿಯೇ ದೇವಲೋಕದ ಬೆಳಕಿನ ಕಿಡಿಯೇ ಮನ್ಮಥ ಮನದಲ್ಲಿ ಅರಸಿದ ರತಿಯೇ ಹಾರಿ ಬಾಬಾ ಬಣ್ಣದ ಗಿಳಿಯೇ ಹಾರಿ ಬಾಬಾ ಬಣ್ಣದ ಗಿಳಿಯೇ ಕವಿಯು ಬಯಸಿದ ಕಾವ್ಯಲತೆ ನೀಲಿ ಬಾನಿನಲ್ಲಿ ನಲಿವತಾರೆ ನಿನೇ ಪ್ರೇಮ ನಗರದ ರಾಣಿ ಚಂದ್ರಮುಖಿ ನೀನೇ ನಲ la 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 ಎಚ್ ಎಂ ಮಹೇಶ್ವರ ಪಂಡ್ಯರು ನೋಡಿ ಚರಣ್ ಅವರೇ ನಿನ್ನೆ ನಿಮಗೆ ಆಕ್ಸಿಡೆಂಟ್ ಆಗಿ ಬಂದ್ರಲ್ಲ ಯಾರಂತ ಗೊತ್ತಾ ನಿಮಗೆ ಅಂದೆ ನಂಗೆ ಗೊತ್ತಿಲ್ಲ ರಾಜ ಅಂದ್ರಲ್ಲ ಸರ್ ಇಲ್ಲ ಸ್ವಾಮಿ ಜಿ ಕೆ ವೆಂಕಟೇಶ್ವರವರ ಅಸಿಸ್ಟೆಂಟ್ ಅವರು ಆಗ ಈಗ ಅವ್ರ ಹೆಸರು ಇಳೆಯ ರಾಜ ಅಂತೇಳಿ ನೆಕ್ಸ್ಟ್ 16 ವೈದ್ಯ ನಿಲಯ ಅಂತ ಒಂದು ಸಿನಿಮಾ ಬರ್ತಾ ಇದೆ ಅದರಲ್ಲಿ ಮ್ಯೂಸಿಕ್ ಕೊಟ್ಟಿದ್ದಾರೆ ಅವ್ರ ಮ್ಯೂಸಿಕ್ ಡೈರೆಕ್ಟರ್ ಇಳೆಯರಾಜ ಅಂತ ಮಾಡಿದ್ರು ಎಂಚ ಆವಡಿಯಾನು ಅಂಚಿನ ಒಂಜಿ ಆರ್ನ ಒಂಜಿ சார் வாங்க சார் நீங்கள் அந்த பண்ணது ஆறு இந்த பாட்டு கேட்டீங்களா சார் அந்த இந்த ರಾಜ್ಕುಮಾರ್ ಮೇರ್ನ ನಗು ನಗುತ್ತಾ ನಲ್ಲಿ ನಲ್ಲಿ ಆ ಸಾಂಗ್ ಉಂಡತೆ ಬಂಗಾರದ ಮನುಷ್ಯದ ಸಾಂಗ್ನು ಆರು ಒಂಜಿ ಹಾರ್ಮೋನಿಯಂ ಬಾರ್ಸಾಯಿನ ಸಾಂಗ್ ಇನ್ಸ್ಟ್ರುಮೆಂಟಲ್ ಅವೇನು ಎನ್ನ ಎದುರುಗ ಆರು ಬಾರ್ಸಾಯಿನ ಹಾರ್ಮೋನಿಯಂ ನಿಂಚ ತೋಜಾದು ಒಂಜಿ ಬಾರ್ಸಾಯರು ಬೊಕ್ಕ ಆರ್ನ ಫೇಮಸ್ ಇನ್ಸ್ಟ್ರುಮೆಂಟ್ 12 ಸ್ಟ್ರಿಂಗ್ಸ್ ಗಿಟಾರ್ ಅವೇನು ಪತ್ತದು ಕೊಡೊಂಜಿ ಇನ್ಸ್ಟ್ರುಮೆಂಟಲ್ ಸಾಂಗ್ ಆರು ಬಾರ್ಸಾಯರು ನಮ್ಮ ಆರ್ನ ಎದುರುಗು ಝೀರೋ ಆದಿತ್ತು ಅಪ್ಪಾಗ ದಾಲೆಜ್ ಎಂಕುಲು ಖಾಲಿ ಒಂಜಿ ಆರ್ಕೆಸ್ಟ್ರಾದಕ್ಕುಲು ಆರು ಅಪ್ಪಗನೇ ಮ್ಯೂಸಿಕ್ ಡೈರೆಕ್ಟರ್ ಆದಿತ್ಯರು ಆಂಡ ಆರು ಪಬ್ಲಿಕ್ ಬೈಜರ್ ಆತೆ ಆರ್ನ ಒಂದು 16 ವಯಸ್ಸಿನಲ್ಲೇ ಅಪ್ಪಗ ರಿಲೀಸ್ ಆತಿ ಆಂಡಲ ಎನ್ನ ಮಿತಿ ಏತು ಪ್ರೀತಿ ಪಂಡಾರಿಗೆ ಪೂರ ರೆಕಾರ್ಡಿಂಗ್ ಆಗಿ ಬೊಕ್ಕ ತಿರ್ತು ಬಂದಾಗ ಆರು ಒಂಜಿ ವರ್ಡ್ ಪಂಡೇರಿ ಹೆಂಗೆ ಚರಣ್ ಸಾರ್ இந்த மாதிரி சாங்கெல்லாம் நீங்கள் சும்மா ப்ரைவேட் ரெக்கார்டிங் பண்ணாதீங்க இந்த சாங்கெல்லாம் சினிமாக்கு தான் ஃபிட்டு இது ஃபில்முக்கு போடுங்க சார் ಅಂತ ಪಂಡೆ ಇಂಚಿನ ಪದಕ್ಲೇನು ಮತ್ತು ಇಂಚಿನ ಟ್ಯೂನ್ಲೇನು ಖಾಲಿ ಒಂಜಿ ರೆಕಾರ್ಡಿಂಗ್ ಕೊರ್ದು ರೆಕಾರ್ಡ್ ಮಲ್ಪೇರೆ ಕೊರ್ದು ಇರು ವೇಸ್ಟ್ ಮಲ್ಪೊಡ್ಜಿ ಇಂದೇನು ಮಾತ ಸಿನಿಮಾಗೆ ಪಾಡ್ಲೇ ಅಂತ ಪಂಡೆ ಅಪ್ಪಾಗ ಎಂಕ್ ಗೊತ್ತಾಂಡು ಓ ಸಿನಿಮಾಡು ಇಂಚಿನ ಉಂಡು ತೂಕ ಎಂಕಲ್ನ ಟ್ಯೂನ್ ಕೆಪಾಸಿಟಿ ಅಡೆಮುಟ್ಟ ಮುಟ್ಟುದು ಒಂದು ಗೊತ್ತಾಂಡು ಅಂಚಿನ ಇಳೆಯರಾಜರು ಇನಿ ಓಲ್ ಮುಟ್ಟಿದಿರು ಯಾನ್ ಮೂಲ ಕುಲ್ಲೊಂದು ನಿಕಲ್ನ ಎದುರು ಪಾತೆರೊಂದು ಇಲ್ಲೇ ಅತ್ತೆ ಡಿಫರೆನ್ಸ್ ಕಿಶೋರ್ ಕುಮಾರ್ ನೈಟ್ನು 1970 ತೂಯಿನ ಯಾನ್ ಅಂಚನೆ ಜನಕ್ಲೆಗೊಂಜಿ ಎಂಟರ್ಟೈನ್ಮೆಂಟ್ ಕೊರೋಡು ಒಂದು ಪಂಡದು 1970 ಅಶೋಕ್ ಚರಣ್ ನೈಟ್ ಸ್ಟಾರ್ಟ್ ಮಲ್ತೆ ಆ ನೈಟ್ದ ಬಗ್ಗೆ ನಿಕ್ಲೆ ಗೊತ್ತುಂಡು ಎತ್ತೋ ಶೋಸ್ ಮಾತ ಕೊರಿಯೆ ಟೌನ್ ಹಾಲ್ ಅವಳು ಮುಳು ಇಡೀ ಕರ್ನಾಟಕ ಸ್ಟೇಟ್ ಕೊರೊಂದು ಪುನಗನೇ ಒಂಜಿ ಸೈಡ್ ನೈಟ್ ಪೋನಾಗ ಕುಡೊಂಜಿ ಸೈಡ್ ಎಂಕಲ ನಾಟಕವನ್ನು ಮಾತ್ರ ಏನು ಬಿಡ್ತಿಜಿ ದಿವಂಗತ ರಾಮ ಕಿರೋಡಿ ಅನ್ರು ದಿವಂಗತ ಕೆ ಬಿ ಬಂಡಾರ್ಲು ಕೆ ನಾರಾಯಣ್ ಶೆಟ್ರು
ಬೊಕ್ಕ ಉಳ್ಳಾಲದ ಅಂಗದ್ ಕುಮಾರರು ಬೊಕ್ಕ ರಾಘವ್ ಉಳ್ಳಾಲರು ಇಂಚಿನಕಲ್ನ ಪೂರ ಡ್ರಾಮಾಗು ಯಾನ್ ಮ್ಯೂಸಿಕ್ ಕೊರೊಂದಿತ್ತೆ ಕೊರ್ದು ಎಂಕ್ ಏತ್ ಜನತ ಪರಿಚಯ ಪಂಡ ಸೀತಾರಾಮ್ ಕುಲಾಲೇರು ದಿವಂಗತ ಸೀತಾರಾಮ್ ಕುಲಾಲ್ ಬೊಕ್ಕ ರಾಮಕಿರೊಡೆಯರ್ನ ಕೆಲವು ನಾಟಕಗೂ ಯಾನ್ ಮ್ಯೂಸಿಕ್ ಕೊರ್ತಿನೆಟ್ಟು ಒಂಜಿ ರಡ್ಡ್ ಮೂಜಿ ಎವರ್ ಗ್ರೀನ್ ಸಾಂಗ್ಸ್ ಯಾನ್ ನಿಕ್ಲೆಗ್ ಪನ್ಪೆ ಎಂಗ್ಲು ಪೂರ ನಾಟಕದ ಮರಲೇರು ಒಟ್ಟಾದ ಈ ತುಳು ನಾಟಕನು ಗೊಬ್ಬನ ಒಂಜಿ ಮರಲು ಐಕ್ ಟ್ಯೂನ್ ಮಾತ ಕಂಪೋಸ್ ಮಲ್ಪಿನ ಯಾನ್ ಮರಲೆ ಬೊಕ್ಕ ಅವೆನ್ ಡೈರೆಕ್ಟ್ ಮಲ್ಪುನ ದಿವಂಗತ ಕೆ ನಾರಾಯಣ್ ಶೆಟ್ಟರು ಒಂಜಿ ಮರಲೆ ಬೊಕ್ಕ ಎಂಕಲ್ಲ ದಿವಂಗತ ರಾಮ ಕಿರೋಡಿಯನ್ರು ಪದ ಬರೆಪುನ ಒಂಜಿ ಮರಲೆ ಈ ಮರಲೇರು ಕೂಡುದಾಪಾಗ ಮಲ್ತಿನ ಕೆಲವು ನಾಟಕ ಉಂಡು ಆತು ಪೊರ್ಲುದ ಆತು ಜನಕಲು ಪುಗಾರ್ನಂಚಿನ ನಾಟಕಡು ಒಂಜಿ ನಾಟಕ ಬಿರ್ದುದ ಭೈರವೇರು ಅಂತ ಪನ್ಪುನ ಒಂಜಿ ನಾಟಕ ಆ ನಾಟಕಡು ಒಂಜಿ ಪದ ಕಂಪೋಸ್ ಮಲ್ತಿತ್ತೆ ರಾಮ ಕಿರೋಡಿಯನ್ರ ಲಿರಿಕ್ಸ್ ಕರಿನೀಲಿ ಬಾನುಡು ಇರ್ಲದ ಪೊರ್ತುಡು ಪೊರ್ಲಾತೆದಾನೆ ಪುಣ್ಣಮೆದ ಚಂದಿರೆ ಪೊರ್ಲಾತೆದಾನೆ ಪುಣ್ಣಮೆದ ಚಂದಿರೆ ಪೊರ್ಲಾತೆದಾನೆ ಪುಣ್ಣಮೆದ ಚಂದಿರೆ ಕರಿನೀಲಿ ಬಾನುಡು ಇರ್ಲದ ಪೊರ್ತುಡು ಪೊರ್ಲಾತೆದಾನೆ ಪುಣ್ಣಮೆದ ಚಂದಿರೆ ಪೊರ್ಲಾತೆದಾನೆ ಪುಣ್ಣಮೆದ ಚಂದಿರೆ ಪೊರ್ಲಾತೆದಾನೆ ಪುಣ್ಣಮೆದ ಚಂದಿರೆ. ಅಂಚನೆ ಸೀತಾರಾಮ್ ಕುಲಾಲೇರ್ನ ಈ ಪದನು ಯಾನ್ ಯಾಪಗಲ ಮದಪೆರೆ ಸಾಧ್ಯಜಿ ಆತ ಪೊರ್ಲುದ ಲಿರಿಕ್ಸ್ ಬರೀತಿನಾರೆ ಐ ತಕ್ಕಾದ ಎನ್ನಡ ದೇಶ ಸಾಧ್ಯ ಹಾಕೊಂಡು ಆತ ಟ್ಯೂನ್ಲ ಪಾಡ್ದು ಆ ನಾಟಕಡು ಭಾರಿ ಅಂಕಲು ಪುದಾರ್ದ ತೊಂಡ ಯಾನ್ಲ ಕುಲಾಲೇರ್ಲ ಕುಡ್ದು ಆ ಒಂಜಿ ಪದಕ್ಕೆನ್ಲಿ मैं तरंग के दाए मूंको निन्ना संपाए कण्ण नीली పొర్లాయి पातिरुंडे मम्माए मैं तरंग के दाए मूंको निन्ना संपाए ಕಣ್ಣು ಪೊರ್ಲು ನೀಲಿದ ಪಾತೆರುಂಡೆ ಮಮ್ಮಾಯಿ ಮೇತರಂಗ್ ಕೇದಾಯಿ. ತುಳು ನಾಟಕ ರಂಗೋಡೆ ಅಚ್ಚುತ ಕಲ್ಲಾಪು ಇತ್ತೆ ದೇವನ ಪಾದ ಸೇರಿದೇರು ಅತ್ತೆ ಅಂಚ ನಮ್ಮಲ್ಲ ಸೇರೇ ಉಂಡು ಆ ವಿಷಯ ಬೇತೆ ಎನ್ನ ಭಾರಿ ದೋಸ್ತಿ ಆದಿತ್ಯರು ಅಚ್ಚುತ ಕಲ್ಲಾಪು ಆರ್ನ ಕುಂಟೆರಾಮೆ ಪನ್ಪಿನ ಒಂಜಿ ನಾಟಕ ಅಂಚನೆ ಕೆಲವು ನಾಟಕ ಮತ್ತು ಭಾರೀ ಪುದರ್ದಿನ ನಾಟಕ ಐಕ್ ಪದ ಬರಪಿನ ಅಕ್ಲು ಸುಮಾರು ಜನ ಇತ್ತರ ಐಟ್ ಒರಿ ನಮ್ಮ ಯಶವಂತ್ ಬೋಳೂರು ಆರ್ನ ಒಂಜಿ ರೊಮ್ಯಾಂಟಿಕ್ ಸಾಂಗ್ ಇತ್ತು ಅವೇನು ದಯಮಲ್ತು ಒಂಜಿ 4 ಲೈನ್ ಕೇಳಲೆ ಏತು ಪೊರ್ಲಾತಂಡ ಅವು ಒಂದು ಪಂಡದು ಕನೊನು ಒಂಜಿ ತೂಯೇ ಚನಕಾಲಯನ್ ನಲ್ಲಿತೆ ನಿನ್ನ ಬರಿಕ್ ಬೈದೆ ಓಲುಲ್ಲಯ ಓಲುಲ್ಲಯ ಕನೊನು ಒಂಜಿ ತೂಯೇ ಚನಕಾಲಯನ್ ನಲ್ಲಿತೆ ನಿನ್ನ ಬರಿಕ್ ಬೈದೆ ಓಲುಲ್ಲಯ ಓಲುಲ್ಲಯ. ತಮ್ಮ ಲಕ್ಷ್ಮಣ್ ಪನ್ಪಿನ ಪುದಾರು ಎಂಕಲ್ನ ತುಳು ಸಿನಿಮಾ ರಂಗೋಡ್ಲ ನಾಟಕ ರಂಗೋಡ್ಲ ಭಾರಿ ಪೊರ್ಲುದ ಪುದಾರು ಎಂಕಲ್ನ ತುಳು ಸಿನಿಮಾ ರಂಗೋಡೆ ಒಂಜಿ ಆರ್ಟ್ ಡೈರೆಕ್ಟರ್ ಅದುಲ್ಲೇರು ನಾಟಕದ ಮರಲೆ ಅರ್ಲ
ಆರು ಸುಮಾರು ನಾಟಕ ಒಬ್ಬದಿರು ಐಟ್ ಸತ್ಯ ಮುನಿಂಡ ಪನ್ಪಿನ ಒಂಜಿ ನಾಟಕವು ಡಾಕ್ಟರ್ ರಿಚಾರ್ಡ್ ಕ್ಯಾಸೋಲಿನೋ ಆ ನಾಟಕದ ಭಾರಿ ಶೋಸ್ ಮಾತ ಟೌನ್ ಹಾಲ್ ಮಾತ ಮಲ್ಪದೇರಿ ಐಕ್ ಯಾನ್ ಫಸ್ಟ್ ಟೈಮ್ 11 ಜನ ಆರ್ಟಿಸ್ಟ್ ನಕ್ಲೇನು ಪಾಡ್ದು ಮ್ಯೂಸಿಕ್ ಕೊರ್ದಿತ್ತೆ ಆ ಅಂಚಿನ ಆತ್ ಸ್ಟ್ರೆಂತ್ ದ ಮ್ಯೂಸಿಕ್ ವಾ ನಾಟಕಗಳ ಅನಿಮುಟ್ಟ ಆತಿಜಿ ಅಂಚ ಆ ಸತ್ಯ ಮುನಿಂಡ ನಾಟಕದ ಒಂಜಿ ಸಾಂಗನ್ನು ಎಂಕಲ ರಾಮ ಕಿರೋಡಿನ ಬರೆದಿತ್ತೇರಿ ಆಯ್ತು ಒಂದು ಸಾಂಗ್ ಕೇಳಲಿ. ಎನ್ನ ಮನಗುಣಕು ಮೆಚ್ಚಿದೀರಾಣಿ ತುಳುಸಿರಿ ಕನ್ನಿಕೆ ರೂಪರತಿ. ಎನ್ನ ಮನಗುಣಕು ಮೆಚ್ಚಿದಿರಾಣಿ ತುಳುಸಿರಿ ಕನ್ನಿಕೆ ರೂಪರತಿ. ಉರೆ ತದಿಗಿನ ನವಿಲ ನಡಕೆ ನಿನ್ನ, ಉರೆ ತದಿಗಿನ ನವಿಲ ನಡಕೆ ನಿನ್ನ. ಎನ್ನ ಮನಗುಣಕು ಮೆಚ್ಚಿದಿರಾಣಿ, ಎನ್ನ ಮನಗುಣಕು ಮೆಚ್ಚಿದಿರಾಣಿ ತುಳುಸಿರಿ ಕನ್ನಿಕೆ ರೂಪರತಿ. ಎನ್ನ ಮನಗುಣಕು ಮೆಚ್ಚಿದಿರಾಣಿ ತುಳುಸಿರಿ ಕನ್ನಿಕೆ ರೂಪರತಿ. ಉರೆ ತದಿಗಿನ ನವಿಲ ನಲಕೆ ನಿನ್ನ, ಉರೆ ತದಿಗಿನ ನವಿಲ ನಡಕೆ ನಿನ್ನ. ಎನ್ನ ಮನಗುಣಕು ಮೆಚ್ಚಿದಿರಾಣಿ. ಇಂಚನೆ ಕುಡ್ಲದ ಎತೋ ಡ್ರಾಮಾ ಸೆಟ್ಲೆಡ್ ಆಕಲ್ನ ನಾಟಕೊಡು ಮತ್ತು ಟ್ಯೂನ್ಸ್ ಕಂಪೋಸ್ ಮಲ್ತಿದ್ದು ನಾಟಕೊಡು ಮ್ಯೂಸಿಕ್ ಹೊರೊಂದು ಉಪ್ಪನಾಗ ಎನ್ನ ದೋಸ್ತಿಲು ಕೆಲವರು ಮಾಸ್ಟರ್ ಚರಣ್ ಮಾಸ್ಟರ್ ಈಗ ದಾಯ್ ಇದಕ್ಕೆ ಸಿನಿಮಾ ಕೊರ್ರೆ ಬಲ್ಲಿ ಮ್ಯೂಸಿಕ್ ಅಂತ ಮಾಡ್ಯಾರ. ಅವೇ ಟೈಮ್ಡು ಯಾನ್ ಸಿನಿಮಾಗೆ ಎಂಚ ಎಂಟ್ರಾಯೆ ಸಿನಿಮಾಡು ಏತ್ ಸಿನಿಮಾಗೆ ಯಾನ್ ಮ್ಯೂಸಿಕ್ ಕೊರಿಯೆ ಪನ್ಪಿನ ಎನ್ನ ಸಿನಿಮಾ ಜರ್ನಿದ ವಿಷಯ ನನ್ನ ದುಂಬುಗು ನೆಕ್ಸ್ಟ್ ಎಪಿಸೋಡು ನಿಕ್ಲು ತೂವೊಂದುಲ್ಲಾರೆ ಅಡೆ ಮುಟ್ಟ ಎನ್ನ 2ನೇ ಎಪಿಸೋಡ್ ತೂಯಿನ ನಿಕ್ಲೆಗೆ ಮಾತ ಎನ್ನ ಸೊಲ್ಮೇಲು. ಪರಶುರಾಮನ ಕುಡರಿಗ್ ಪುಟ್ಟಿನ ತುಳುನಾಡು, ಕಡಲು ಪಾರದು ಉಡಲು ಬುಲೈನ ತುಳುವೆರೆ ಬೂಡು. ದಾನೇ ಪುಣ್ಣೆ ನಿನ್ನ ಮನಸೆಂಕ್ ತೆರಿಯಂದೆ ಪೋವ. ಕಣ್ಣು ಕಟ್ಟದ ಕತೆಯಿ ಕಟ್ಟಡ, ಕಣ್ಣು ಕಟ್ಟದ ಕತೆಯಿ ಕಟ್ಟಡ. ನಮ್ಮ ನಾಡು ಕಂಡ ದ ಗ್ರೇಟ್ ಆರ್ಟಿಸ್ಟ್ ಚರಣ್ ಕುಮಾರ್ ಅವರ ಸಾಧನೆ ಹೇಗಿತ್ತು ಎಲ್ಲವನ್ನೂ ತಿಳ್ಕೊಳ್ಳೋಣ ಮುಂದಿನ ಸಂಚಿಕೆಯಲ್ಲಿ.